ನಮ್ಮಂಜಿ ಎಂಗ್ಲ ಟೀಮ್ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಉಂಡು ಇತ್ತ ಫೋನ್ ಇಲ್ಲ ತನ್ನೊಂದಿಲ್ಲ ತನಪಾಯ್ ಕಾಂಡೆ 6 ಗಂಟೆಗೆ ಲಕ್ಕದೆ ಮುಜಿಗಸ್ತೆ ಇತ್ತೆ ಬನ್ನಾಗ 7 ಗಂಟೆ ಮಲ್ಪೆ ಟೈಮ್ ಬಂದ ಟೈಮ್ ಕರೆಕ್ಟ್ 7 ಗಂಟೆ ರೀಚ್ ಆದ್ರೆ ಬಂತ ಕರೆಕ್ಟ್ 7 ಗಂಟೆ ಬೈದೆ ಪಾಪ ಕುಡೋರಿ 5:30 ಗಂಟೆಗೆ ಲಕ್ಕೊಂದು ಕಾತೊಂದು ಮಾಸ್ಕ್ ವಾರ್ದೇರ್ ಗುರ್ತದಿಕ್ಕರ ಅಲ್ಲಿಂದ ಮಾಸ್ಕ್ ವಾರ್ದೇರ್ ಇತ್ತೆ ಪೋಂದಿಲ್ಲ ಇತ್ತೆ ಸ್ಟಾರ್ಟಿಂಗ್ ಹಾಕಲು ಸೋಮೇಶ್ವರ ದೇವಸ್ಥಾನ ಹಂಚಿ ಬರ್ರೆ ಅಂತೇರು ಇತ್ತೆ ಸೋಮೇಶ್ವರ ದೇವಸ್ಥಾನ ಬೋದು ಅಕ್ಲಿ ಇಗ್ಲೇನಿ ಏತು ಬರ್ತು ಕಾಪಾವೇರು ಇತ್ತೆ ಕಾಲ್ ಪಿಕ್ ಮಂತೊಂದು ಇಜ್ಜೇರು ನನ್ನ ಪೋದು ತೂಕ ದಾದಾಪು ಚಾಲ ಬರ್ತಿಜಿ ಮಾರ ಚಾ ಉಂಡ ಇಜ್ಜೆ ಗೊತ್ತಿಲ್ಲ ಈ ಲಾಕ್ ಡೌನ್ ಅದು ಹೋಟೆಲ್ ಬಂದ ಅದನ್ನ ಭಾರಿ ಭಂಗ ಆಗ್ಬಿಟ್ಟು ಗಾಡಿ ಪೋಂದುಂಡು Never break, always fight, never quit, do it right, play the game, win it life, have no shame, there's no time, feel the pain, live the grind, I could change, in my mind, pick a lane, commit and climb, the only way to win it life, I never miss, that's fact, taking big swings, put your hand to the bat, put me in the ring, you'll go out in a bag, cause I sing what I mean and I bring it to the mad light, ain't got time to kill, I got time to feel, I took the red pill, I know life's short so I wanna live real, but how's it supposed to feel? How's it supposed to feel? How's it supposed to feel? They wanna say my name, but they holding back. They wanna say they hate, but they know it's cap. I ain't play no games, I just do that's fact. And I don't feel no shame, it's a mood you lack. I go crazy, nah, but I ain't lazy. Track after track, I work on this shit daily. Pass me the jack, right as fuel, got me hazy. About to unpack all these things I've been chasing. I've got visions in my head, like memories after death. To be a legend instead of something you can forget. I'm living up every breath, I'd rather lead than be led. I'll fill the seats as I spread, with every word that I've said. How's it supposed to feel? How's it supposed to feel? ನಮ್ಮ ಫೋಟೋಗ್ರಾಫರ್ ಫುಲ್ ರೆಡಿ ಮಾಡ್ಕೊಂಡಿದ್ದಾರೆ ನಮ್ಮ ಫೋಟೋಗ್ರಾಫರ್ ಫುಲ್ ವರ್ಕ್ ಮೂಡಿಲ್ಲ ರೈಟ್ ಅಂಚನಪ್ಪ ವೇಟ್ ಅಂಚನೆ ಸೂಪರ್ ಯಾ ಕೈರ್ ನೆಂಜಪ್ಪು ಓಕೆ ಯಾ ತನ್ನೆ ಫುಲ್ ಜೋಶ್ ಇಡಲಿ ತನ್ನೆ ಫುಲ್ ಜೋಶ್ ಇಡಲಿ ಯಾ ಇದಾಡಿಯಾ
ಮುಲ್ತ ಶೂಟ ಅಂಡಿ ನನ್ನ ಸೀದಾ ಉಚ್ಚಿಲ್ಲ ಎಂಡ್ ಪಾಯಿಂಟ್ಗೆ ಪಾಡ ಅಂದೆತ್ತೇರು ಬಾಡು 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 ಯಾ ನನ್ನ ಮುಲ್ಪರ್ದು ಅಲ್ಪ ನನ್ನ ಏತು ಬರ್ತಾ ಒಂದು ಗೊತ್ತಜ್ಜಿ ಬತ್ತಿನ ಕೊಂಚ ರಡ್ಡ ಫೋಟೋ ಸೆಟ್ ತಿಕ್ಕಂಡು ಮಾರ ಕಾತದ ಸಾಕ ಆಡ ಒಂಜಿ ನಮಕ್ ಜೋಶಿಲ್ ಉಂಡು ಬೊಕ್ಕಜಿ ದಾದ ಬಂಡ ಬಸ್ ಇದು ದೊಂಬಬಹುದು ಮುಗಲ ಒಂಜಿ ಖುಷಿ ಲೈಟಿಂಗ್ ಎಡ್ಡೆ ತಿಕ್ಕಂಡು ನಂಕಲ್ ಒಂಜಿ ಫೋಟೋಗ್ರಾಫರ್ ಹಾಕ್ಲಿಕ್ಕೆ ಒಂಜಿ ಬಾರಿ ಖುಷಿ ಖುಷಿ ಬೊಕ ಅವಂದು ಮಾತ್ರ ಆಡ ಈ ಜನ ಚಪ್ಪಂಡಿ ದಾನೆ ಮನಿ ಬಿಸಿ ದಾದ ಬನ್ನು ಅರೆಗೆ ಕಾಂಡೆ ಚಾ ಬರ್ರವಲ್ಲ ಚಾ ಬರ್ತು ಜರ ಇಂಟ್ರೆಸ್ಟ್ ಲೈಟಿಂಗ್ ಮಾಡಲಿಂಗ್ ಲೈಟಿಂಗ್ ನಮ್ಮೊಟ್ಟಿಗೆ ಬರೋದಿಲ್ಲೇರಿ ಪಿರೋಡಿಲ್ಲ ಕಪಲ್ಸ್ ಪಿರೋಡಿಲ್ಲೇರಿ ಎಂಕುಲ್ ದುಂಬು ಬತ್ತ ನೆಕ್ಸ್ಟ್ ಒಂಜಿ ನಮ್ಮ ಉಲ್ಲ ಹಿಡಿದು ಬೇ ಇತ್ತೆ ಉಚ್ಚಿಲ ಎಂಡ್ ಪಾಯಿಂಟ್ ಕೊಂಚ ಪೋಂದಿಲ್ಲ ಅಲ್ಪ ಅಲ್ಪ ಎಷ್ಟು ಪಾಡ್ದುಂಡು ಎಂಚ ತೋಜುನ್ ತುಲೆ ಆ ವೆದರ್ ಏರ್ ಕಪಲ್ ಲೈಟ್ ಸಪೋರ್ಟ್ ಉಳ್ಳೇರು ಯಾ ಕಪಲ್ಸ್ ಲ ಮಸ್ತ್ ಸಪೋರ್ಟ್ ಕೊಡ್ತಾರೆ ಲೇಟ್ ಅದು ಬತ್ತನಲ್ಲ ಒಂಚೂರು ತಿಳ್ತೊಂದು ಎಡ್ಡೆ ಫೋರ್ಸ್ ಕೊಡಿ ಅಂಚ ಅದೇ ಒಂಜಿ ಶೂಟ್ ಮನ್ಪೇರಲ್ಲ ಎಡ್ಡೆ ಮೂಡ್ ಬರ್ಪುನ ಇಂಗ್ಲಿಗ್ಲ ನೆಕ್ಸ್ಟ್ ಲ ನಿಕ್ಲಿ ತೂಪ ನೆಕ್ಸ್ಟ್ ಚಾಪುರ ಕೊರವೇರು ಬಂಡದ ಇಂಗ್ಲಿಗೆ ಧೈರ್ಯ ಉಂಟು ಹೋಟೆಲ್ ಓಪನ್ ಇತ್ತಲ್ಲ ಅವತ್ರ ಅದು ಅಕ್ಲೆಟ್ಲ 4 ಜನ ಬೈದೇರು ಈ ತೋರಿಯರಿ ಬಂದಿಲ್ಲೇರಿ ಎಂಕಲ ಒಂಜಿ ಫೋಟೋ ತೆಪ್ಲೆ ಎಂದು ತೂಕೆ ನೆಕ್ಸ್ಟ್ ಅಲ್ಪ ಬೋದು ಪೋಸೆ ಫೋಟೋಸ್ ಶೂಟ್ ಮನ್ಪೇರ ಎಡ್ಡೆ ಮೂಡ್ ಬತ್ತನ ಆಮೇಟ್ಲ ಮುಕ್ಕಲ ಅದೆತ್ತು ಬಿಡ್ಕ ಒಂಜೆಟ್ಟಿ ಸೈಡ್ ಮಾಡ ಒಂದು ಸೈಡ್ ಓಡದಾರ ಕಾತೊಂದಿಲ್ಲ ಇಂಗ್ಲಿಗೆ ಓಡದಾರಿಗಳೊಂಜಿ ಓಡದಾರಿ ಅಲ್ಲ ತೂಪ ನಿಕ್ಲೆಂಜಿ ಓಡಾಡೊಂಜಿ ಇಲ್ಲದ ಎಂಚ ಪ್ಲೇಸ್ ಎಂಚೊಂಡು ತುಲೆ ಪೋಪಿನ ಪ್ಲೇಸ್ ಬಾರಿ ಎಡ್ಡೆ ಉಂಟು ನಿಕ್ಲೆ ಇತ್ತ ಪೋಪಿನ ಪ್ಲೇಸ್ ತೂಪ ತುಲೆ ಎಂಚೊಂಡು ಬೀಚ್ ದ ಕೈತಲ ಅದು ಇತ್ತ ಬೀಚ್ ಬೈಜಿ ಇತ್ತ ಬೀಚ್ ದ ಕೈತಲ್ ಬರ್ಪುಂಡು ತಿಗಲ ಎಡ್ತುಂಡು ಇಲ್ಲ ಎಂದು ಉಲ್ಲಾಲ ನಮ್ಮ ಸೋಮೇಶ್ವರ ರೈಲ್ವೆ ರೋಡ್ ಉಲ್ಲಾಲ ರೈಲ್ವೆ ಸ್ಟೇಷನ್ ಅಲ್ಪ ಒಂದು ಉಲ್ಲಾಲ ರೈಲ್ವೆ ಸ್ಟೇಷನ್ ನೆಟಿ ರೈಲ್ವೆ ಉಂಟು ಅಂಚಿನಿ ಈ ಕಾಡದ ಮಧ್ಯೆ ಪೋಂದಿಲ್ಲ ತನ್ನ ಮನೇಲಿ ತುಂಬ ಒಂದಿಲ್ಲ ರೀ ಕಾಡದ ನಡುಟು ನನ್ನ ಬೀಚ್ ಬರ್ಕೊಂಡು ಬೀಚ್ಲ ಬಾರಿ ಅವಳು ಒಂದು ಹಂಸ ಪುರ ಪಾಡ್ದು ಬಾರಿ ಉಪದ್ರ ಒಂದೇರ ಅನ್ನೋದ ಅಂದ್ ಮಾರೆ ಭಯಂಕರ ಹಂಸಲು ಉಂಟು ಬೀಚ್ ಇಂದು ಎಂಕಲ್ನ ಉಚ್ಚಿಲ ಬೀಚ್ ಉಚ್ಚಿಲ ಬೀಚ್ ಅಂದದ ಓಕೆ ನಂದು ಉಚ್ಚಿಲ ಬೈಯ ಪುರ ಪಾಡ್ದಿತ್ತೇರು ಮಾರೆ ಫೋನ್ ಉಚ್ಚಿಲ ಸ್ಟಾರ್ಟಿಂಗ್ ಲಾಸ್ಟ್ ಟೈಮು ಮೊರಣಿ ತೌತೆ ಬಂದಾಗ ನೀರು ಮೂಲಿತ್ತು ನಿಂಗೆ ಹೋಪಿನ ರೋಡ್ ಹೊಡಿತ್ತು ಕಡಲ್ ತೌತೆ ಪುರ ಬೈಯ ತೌತೆ ಬಂದಾಗ ನಂದು ಪೂರ ತೌತೆದ ಎಫೆಕ್ಟ್ ತೌತೆದ ನೀರು ನಲ್ಲ ಆಜಿದಿ ತೌತೆ ಬಂದಾಗ ಪೂರ ಮೂಲ ಪೆಜ್ಜಾರ ಎತ್ತು ಜನ ಬೋಡು ಮೂಲ ಪೆಜ್ಜಾರ ತೌತೆಲಿ ಆತ ತೌತೆಲಿ ಬುಡ್ದಿತ್ತ ಇನಿ ಕಡಲ ಪೂರ ಬೀರ ಬೋತು ಮೊರಣಿ ರೋಡ್ ಹೊಡಿತ್ತ ಅಂದ ಇಂದು ನಮ್ಮ ಉಚ್ಚಿಲ ಎಂಡ್ ಪಾಯಿಂಟ್ ಹೋಪಿನ ಪ್ಲೇಸ್ ಮಾರ ಅದ ಬಾರಿ ಉಚ್ಚಿಲ ಎಂಡ್ ಪಾಯಿಂಟ್ ಹೋಪಿನ ಪ್ಲೇಸ್ ತುಲೆ ಎಂಚ ಉಂಡುದಿಲ್ಲ ಆನಿ ರೋಡ್ ಪೂರ ಪೋತು ನಾನು 20 ಕೋಟಿ ಪ್ರಾಜೆಕ್ಟ್ ಗೆ 20 ಕೋಟಿದ 20 ಕೋಟಿ ಅಂದು ಪೊಯ್ಯ ಬಾರ್ದಿದ್ದಾರೆ ಪೊಯ್ಯ ಬಾರ್ದಿರು ಏರೋ ಬಂತೆ 2000 ಪೊಯ್ಯ ಬಾರ್ಪುಂಗೆ 2000 ಪೊಯ್ಯ ಮಸ್ತ್ ಕಮ್ಮಿ ಆಡು 2000 ಪೊಯ್ಯ ಕಮ್ಮಿ ಆಡು ಎಂಚ ಉಂಡುದಿಲ್ಲ ರೋಡ್ ದಿಸ್ ಈಸ್ ದ ಎಂಡ್ ಪಾಯಿಂಟ್ ಇದು ಉಚ್ಚಿಲ ಎಂಡ್ ಪಾಯಿಂಟ್ ನೆರೆದು ಬೊಕ್ಕ ಕೇರಳ ಇದು ಕೇರಳ ಆಮೇಲೆ ತೋಜನ ಕೇರಳದ ಗಾಡಿ ಎಂಕಲ್ ಬಿದಾಡುವ ಎಂಕಲ್ ಬಿದಾಡುವ
ಒಂದು ಶೂಟಿಗೂ ಒಂದು ಲೆಕ್ಕ ಈತ ಜನಲ್ಲ ಹೊರಡು ಎಂಕಲ್ಲ ಒಂಜಿ ಬೊಂಡ ಗಂಡದ ಪರ್ಪಿನ ಪೊರ್ಲುದಿಲ್ಲ ಫೋಟೋ ಶೂಟ್ಗೆ ಬರ್ತಿದ್ದು ಬೊಂಡ ಗಂಡದ ಬಯಟೆಗೆ ಮಾಡಿದ್ವಿ ಇತ್ತೇನೆ ಮೊಬೈಲ್ ಉಂಟು ನೀನು ಕಾಲ್ ಕೊಡು ತುಲೆ ಲಾಸ್ಟ್ ಆಂಡ್ ಒಂಜಿ 7 ಗಂಟೆಗೆ ಎಂಕ್ಲಿ ಬರ್ತದೆ ಮುಕ್ಳು ನೆನ್ಮಂಟೆ ಬಿಟ್ಟು ಎಂಕ್ಲಿ ಕಾಪಾತೇರಿ ಹ್ಯಾಂಡೆಲ್ಲ ಬೇಜಾರಿಸಿ ಫೋಟೋಸ್ ಬರೀ ಎಟ್ಟ ಇದನ್ರಿ ಇನ್ನಿತ್ತ ಎಂಕ್ಲು